ಹಾಯ್ ನಮಸ್ತೆ. ಯಾನ್ ಅಕ್ಷತಾ ರಾಜ್ ಪೆರ್ಲ. ತುಳು ಕನ್ನಡ ಹವ್ಯಕ ಬರವುದ ಮೂಲಕ ಅತ್ತಂಡ ಸ್ವರತ್ತ ಮೂಲಕ ನಿಕ್ಲೆಗ್ ಪೂರ ಎನ್ನ ಪರಿಚಯ ಇಪ್ಪು. ಮಿತ್ರೆರೆ, ಎಲ್ಲೆ ಬಿಸು ಪರ್ಬ. ಬಿಸು ಪರ್ಬ ಪಂಡ ತುಳುವೆರೆಗ್ ಪೊಸ ವರ್ಷನ್ ಎದ್ಕೊನ್ನ ಒಂಜಿ ಗೌಜಿಗೆ. ಆಂಡ ಈ ವರ್ಷ ಎದ್ಕೊನ್ನ ಮನಸುಂಡು. ಆಂಡ ಮಾತೆರ್ಲ ಸೇರ್ದ್ ಆ ಪೊಸ ವರ್ಷನ್ ಎದ್ಕೊನ್ನ ಲೆಕ್ಕ ಇಜ್ಜಿ ಪಂದ್ ನಿಕ್ಲೆಗ್ ಗೊತ್ತುಂಡು. ಅವೆಕ್ ಕಾರಣ ಲೋಕೊನೆ ನಡ್ಗಿಸಾಯಿನ ಕೊರೋನಾ ಪನ್ಪಿ ಸೀಕ್. ಅಂಚಾದಿಪ್ಪುನಗ ನಮ್ಮ ಮಾತ ನಮ್ಮ ನಮ್ಮ ಇಲ್ಲಡೇ ಕಣಿದೀದ್ ಆರೋಗ್ಯದ ಐಸಿರೊನು ಎದ್ಕೊನುಗ. ಪರ್ಬೊಲು ಬರಂದೇ ಇಪ್ಪುವ. ಈ ಸರ್ತಿದ ಪರ್ಬೊನು ಸರಳವಾದ್ ಆಚರಿಸಾಗ. ಬರ್ಪಿ ವರ್ಷ ಮಾತೆರ್ಲ ಸೇರ್ದ್ ಬಿಸು ಪರ್ಬೊನು ಪೊಸ ದೇಕಿಡ್ ಪೊಸ ನಮೂನೆಡ್ ನಮ್ಮ ಪರತಿರಿನ್ ಒರಿಪಾವೊಂದು ತುಳುನಾಡ್ದ ಸಂಸ್ಕೃತಿನ್ ಕಟ್ಟ್ದ್ ಕೊರ್ದು ಆಚರಿಸುಗ ಆಚರಿಸಾಗತೆ. ಅಂಚಾಂಡ ಮಾತೆರೆಗ್ಲ ಬಿಸು ಪರ್ಬದ ಎಡ್ಡೆಪ್ಪುಲು. ಸೊಲ್ಮೆಲು.